ದಾನೆ ಓಪನಾ? ಅವು ಓಪನ್ ಮಲ್ಪೆರೆ ಪನ್ಪುನಿ ಅಲೆ ತಿನ್ಪುನ ನೆನಪ ಅಂತ ತೋಜೋಡು ಪಾಪಯ್ಯ. ಓ ಓ ಶೋಕುಂಡು. ಆ ಜೋಕುಲ್ನ ಈರು ತಿನ್ಪಿನ? ಓ. ಜೋಕುಲ್ನ ಈರು ತಿನ್ಪಿನ? ನನ್ನ ನಿಕುಲು ಆಟೋ ಓಪನ್ ಮಲ್ಪರೆ ಪನ್ರ ಬಲ್ಲಿ, ಆರೆ ತಿನ್ಪೇರು ಸುಲೆ, ಆರೆ ತಿನ್ಪೇರು. ಅಂಚೆ ಬಲಸಿ ಅಂಚತ್ತು. ಬೊಕೆಂಚ? ಯಾಪಲ ಜೋಕ್ಲೆಗ್ ಮಿನಿಸ್ಟರ್ ನಕ್ಲೆ ಮತ್ತೆ ಫುಡ್ ಕೊರ್ನಾಗ ಟೆಸ್ಟ್ ಮಲ್ತು ಕೊರೋಡು. ಅಬ್ಬಾ, ಈರೇ ಕಪಂಡ ಏತು ತಿನ್ನಿಯರೆ ಬೋಡಾವ್, ಏತ್ ದಿನಕ್ಕೂ ಒಂಜಿ ಅಂಚೈತಿ ಒಂಜಿನ ಅಂತ ಮಾತ್ರ. ಬಟ್ ಮಾತು ಹಾಕ್ಲಾಕಲ ಫುಡ್ ಮಾತ್ರ ಎತ್ತು ತಿನ್ಪೇನೆ. ಅಂಚೆ ಜೋಕ್ಲೆ ಎತ್ತಿನಂಚ ಬಡವುಡುಲ್ಲೇರು, ಅಕ್ಲೆ ಒಂದು ಜ್ಯೂಸ್ ಕೊರ್ಪೇನೆ. ಇರೇಕ್ ಈತ್ ಬಡ ಅನಗ ಜೋಕುಲೆಗೆ ಏತ್ ಬಡಾವಿ. ಬಡವುಡ ಅತ್ತ ಈರ್ ಮನ್ಪ ಕುಲ್ಲೆ ಜ್ಯೂಸ್ ಒಂಜಿ 10 ರೂಪಾಯಿ ಜೋಕ್ಲೆ ಮನ್ಪ ಕುಲ್ತೇರೆ ಎನ್ನ ಮಂಡೆ ಎಂಕುಲು. ಓ ನಮ್ಮ ಓ ಉಲ್ಲಲ್ಪ ಒಂಜಿ ಉಪ್ಪತ್ರೆಯ ಕುಲ್ಲು ಲುಕೆ ನೆಕ್ಸ್ಟ್ ಮಾತಿನೆಗ್ಲ ಕೊರು ಅವ ಐತ ಅಲ್ಲ ಕುಲ್ಲು. ಓ no no no, sit sit. ಅಲ್ಲಿ ಎಂಚಿನ ಬಂಡಲ್ ಅಲ್ಲಿಗೆ ನಮ್ಮ ಓ ಗೋವರ್ಧನ ಕುಲ್ಲು ಬಾ ಯೂಸು ಬಾರಿ ಅವು. ಎನ್ನ ಮಗ, ಎನ್ನ ಮಗ. ಓ ಕೊರ್ಪುಂಡಿ ಮಾತ ಜೋಕುಲಿ ಪರ್ಪರ ಪರ್ಪುಂಡ ಬರಲಿ. ಯಾನ್ ಕೊಣಪ್ಪ ಇಲ್ಲ ಕೊಣಪ್ಪ. ಓ ದೇವೋ ಬಜಿ ಕಂಜೂಸು ನೆಟ್ಟೆ ಗೊತ್ತಾವು. ಇತ್ತೆ ತುಲೆ ಇತ್ತೆ ಸಾಯಿಲೆ. ಇತ್ತೆ ಸೈಲೆಂಟ್ ಮಾತೆರ್ನ ಬಾಯ್ಡ್ ಸ್ಟ್ರಾ ಉಂಡತ್ತ ಸುದ್ದೇಜಿ ಪೋ. ಆವಲಿ. ಅವ ಅಂಚನೆ ತಿಂದ್ರೆ ಕೊರ್ನಾಗ ನಮ್ಮ ಲಂಚನೆ ತಿನ್ನಾಗ ಮನಿ ಪುನೆಜ್ಜ, ಜೋಕು ಲಂಚನೆ ಪರ್ನ ಮನಿ ಪುನೆಜ್ಜ. ನೀ ಶಾಲೆಗೆ ಹೋಗುಜೆ? ಏರು? ಇತ್ತು ಮಲ್ಲೈ. ಆಯ್ ಪೋಪೆತಿ. ಓ, ಇನ್ನು ರಜೆಡು. ಉಂಬಿ ಪೋಪಿ. ಹಾ. ಉಂಬಿ ಪೋಪಿ, ಉಂಬಿ ಪೋಪಿ. ಈ ಜೋಕುಲೆ ಪೂರ ಕೆಲವು ಸರ್ತಿ ಹುಷಾರಿಜ್ಜಿಡ ಭಾರಿ ಪ್ರಾಬ್ಲಮ್ ಅತ್ತೆ, ಒರಿಯ ಬತ್ತಿನ ಪೂರ ಜನ ಬರ್ಪುಂಡು. ಹೆಚ್ಚ ಪಂಚದಾಲೆಜ್ಜಿ ಹುಷಾರಿಜ್ಜ ಅಂದ್ರೆ ಅಂಚೆ ಅಂಚೆ ಗಲಿ ಗಲಿಗೆ ಜೋಕ್ಲೆ ಹುಷಾರಿಜ್ಜಲ್ಲ. ಜೋಕುಲೆ ಜ್ವರ ಪೂರ ಬರ್ಪಿನ ಬೇಗ. ಜೋಕ್ಲೆ ಮೇಯ್ ಬೆಚ್ಚ ಆಪುಂಡು, ಹೊರ ಶೀತ ಆದುಪ್ಪುಂಡು. ಶೀತ ಆಂಡ ಎಂಕ್ಲೆ ಐತ ಮಾಡೆ ಪೂರ ದೆಪ್ಪುಂಡು. ಅತ್ತ ನನ್ನ ಎಂಕ್ಲು ವಾಶ್ರೂಮ್ ಪೋನಗ ಮತ್ತೆ ಅಲ್ಲಿ ತೊಂಬೋದು, ಎಂಕ್ಲೆ ಕ್ಲೀನ್ ಮಲ್ತು ಬರ್ಪು ಜನ. ಅವು ಎನ್ನ ಜೋಕುಲೆ ಕತೆ, ಈ ಜೋಕ್ಲೇನು ಎನ್ನ ಜೋಕುಲುಂದೆ ಎನ್ನು ನೀ. ಅಣ್ಣ, ಇರೇಗ್ ಹುಷಾರಿಜ್ಜಿಡ, ಇರೇಗ್ ಹುಷಾರಿಜ್ಜಿಡ? ದಾಲೈಚಿ ಹಾ ಏರಿಗೆ ಖಾಲಿ ಡಬ್ಬಿನ ಕೊಂತು ಊರ್ಪುಂಡಲ್ಲಿ ನಿಂಗು ದಾಂಡು ಬಂಡ ರುಪ್ಪತ್ರ ತಯ್ಯೆ ಒಪ್ಪ ಒಪ್ಪಡ. ಅಂಚಿನ ಜೋಕುಲೆಗೆ ಡಬಲ್ ಚಾರ್ಜ್ ಮಲ್ಪೊಡಿ. ಏರಿ ಮನ್ಪ ಕುಲ್ಲಿ ಇಂದಿ ಅಂಚ ಜೋಕ್ಲೆ ಹುಷಾರಿಜ್ಜಿನ ಉಂಡತ್ತೆ. ಮುಲ್ಪ ಬೋಡ್ತಿನ ಕೆಲವು ಮೆಡಿಸನ್ ಉಂಡು. ಇಜ್ಜಿಂದ ನನ್ನ ಜೋಕ್ಲ ಡಾಕ್ಟರ್ ಇಲ್ಲ ವೆಂಕಟೇಶ್ ಅರೆಲ್ ಲೆಪ್ಪಡಾದ ಜೋಕ್ಲೆ ಟ್ರೀಟ್ಮೆಂಟ್ ಅಪ್ಪಗೂ ಮಾತ್ರ ಬೊಕ್ಕ ಅಕಲ್ ಪಪ್ಪಮ್ಮ ಬರ್ಪಿರತ್ತ ಅಕಲ್ ಪೋನಗ ಬೊಕ್ಕ ಪಂಡದ ಬಿಟ್ಪ. ಮತ್ತೆ ಅವೇ ಇರೇಗ್ ಹುಷಾರಿಜ್ಜಿಡ ಬೊಕ್ಕ ಏರ್ ತುಪಿನಿ ಜೋಕುಲೆಗೆ? ಎಂಕು ಸರಿ ಚಂದ ಅಂಚದಲ್ಲ ಆಪುಜಿ. ಆಪುಜಿ. ಇರಂಗಿನ ನೀವು ಸಾಪದಿಲ್ಲ. ಅಂಚತ್ತು ಅಂಚತ್ ಈ ಒರ್ತಿಯ ತೂಪಿನತೆ ವಾರದ 7 ದಿನ ಅಲ್ಲ, ಎಂಕ ಒಂಜಿ ಪಾಪ ಪುಣ್ಯ ತೋಜುಂಡಿರ್ನ. ಅಂಚ ದಾಲ ಆಪುಜಿ. ನಮ್ಮ ಟ್ರೀಟ್ಮೆಂಟ್ ನಮ್ಮ ಜೋವನ್ನು ನಮ್ಮನೆ ತೂವನು, ಐಕೆ ನಮ್ಮ ಜಾಗ್ರತೆ ಅವ ನಮ್ಮ ಎಂಕ್ ಹುಷಾರಿಜ್ಜಿಂದಾನೆ ಫೋನ್ ಮಲ್ತು ಪನ್ಪ್ಯಾನ್ ಜೋಕ್ಲೆ ನಿಂಡೆ ಕಡ್ಪುಟ್ಟು వచ్చిಂది ಪಂಡ ಎಂಕ್ಲೆ ಜ್ವರ ಬತ್ತು ಜೋಕ್ಲೆ ಮಿನ್ ಜ್ವರ ಬತ್ತಂಡ ಯಾನು ಜ್ವರಟ್ಟು ಫೋಂಡಲ್ಲ ಅವು ಜೋಕ್ಲೆ ದಾಲ ಬಾಯಾರ ಬಲ್ಲಪ್ಪ ಅವು ಮೋಕ್ಯ ಮಲ್ಪುನಿ. ಈರ್ ತಪ್ಪು ಮಾಹಿತಿ ಕೊರ್ಪುನ ಕಲೆಗ್. ಎಡ್ಡೆ ಎಡ್ಡೆ ಬಾಲೆ. ಅಂಚ ಕೊರ್ಪೆ. నేను ಬಿಸ್ಕಿಟ್ ಉಂಡು. ಉಂಡಾ? ನಿತ್ತೆ ಕೊರ್ತೆತ್ತ. ಒಂತೆ ಪೊರ್ತು ಒಂಜಿ 10 ನಿಮಿಷ ಆಡು ಬಿರವತ್ತೆ ಎಂಡಗೇನು ಆಯ ಕೊರಿಯ ಬಂದಿದ್ದೆ ಯಾನ್ ತಿಂದೆ ಯಾನ್ ಪೋಯೆ ಐಕೆ ಅಂದೆ ತೀಪುನೆ ಪಗ. ಜೋಕಲತ ಒಂಜೊಂಜಿ ಬಾಲೆ ಒಂಜೊಂಜಿ ಲೆಕ್ಕ ಅತೆ. ಒಂಜೊಂದು ಟೈಪ್. ಹಾ. ಅವ ಅಂಚೆನೆತ್ತೆ ಐನು ಬಿರೇಲ್ ಸಾರಿ ಉಂಡಾ. ಅವಂತ ಅವ. ಬೇತೆ ಬೇತೆನತ್ತೆ. ಆತ ಈರ್ ಎಂಚಿನ ಲಡೈ ಮಲ್ಪುನ ಪಣೊಂದಿತ್ತಾರತೆ. ಲಡೈ ಕಂಡನಿ ಬಿಡ್ದು ಗಲಾಟೆ ಅನ್ಪಿರುತ್ತೆ. ಐನು ಮೂಲು ಬತ್ತು ಪಣ್ಣಗೆ ಅನಂತ ಅನ್ಪ ಕೆಲವರು ಕಂಡನಿ ಬಿಡ್ದು ಗಲಾಟೆ ಮಲ್ ಅದೇ ಕುಲ್ಲೇದೆ ಒಂತೆ ಕಡೆ ಕುಲ್ಲೇದೆ ಅವು ತಿನ್ನ ಅವು ಮುಗಿಪಾವು. ಮೊಕಲೆ ನಾನೊಂಜಿ ಜ್ಯೂಸ್ ಕೊರೋಡಿ ಮನಿಪಂದಿ ಕುಲ್ಲೋಡಂಡ. ಸೇರಿ ಜ್ಯೂಸ್ ಆತ ಎಂಜಿನ ಕೊರ್ನಲ್ಲ ಅಂತ ಬರ್ತಾನೆ ಕಂಚನೆ. ವಾಶ್ರೂಮ ವಾಶ್ರೂಮ್ ನನ್ನ ಹತ್ರ ಉಂಟಾ ಅಲ್ಲೆಲ್ಲ ಒಳಗೆ ದಿನಾಲ ಯಾಕೆ ಕೇಳದ ನಿನ್ನಷ್ಟಕ್ಕೆ ಹೋಗಿ ಬಾ ಅಲ್ಲಿ ಮಲಯಾಳದ ಅಲ್ಲಿ ಆ ಮಲಯಾಳ. ಇದು ಮಲಯಾಳಿ ಬರ್ಪುಜ ರೇಕ್? ಮಲಯಾಳಿ ಬರ್ಪುಂಡು ಬಾ ಪೊನ್ನರು ಬಾತಿರು ನೆಂಜಿ ಬೊಕ್ಕ ಮಾತಿರ್ಲ ಮಲಯಾಳಿ ಬಾತಿರ್ವಿ ಮಲಯಾಳದಕ್ಲು ಓಡಿ ಪೋಪಿರ್ ಬೊಕ್ಕ ಮಲಯಾಳಿ ಅತ್ತೆ. ಅಂದ. ಅವು ಗೊತ್ತು ಜೇರಿಯಾಗ ಓ ದೇವಾ. ಓತು ಇರ್ನ ಮಂಡೆ ಏರು ಅವು. ಅಲ್ಲೇ ಯಾನ್ ಏತ್ತು ಸರ್ತಿ ಈ ಜೋಕುಲ್ನ ಪೆಟ್ಟಿ ಅಂತ ಗೊತ್ತುಂಡ. ಅದೇ ನಿಕಲಿಗೆ ಒಂದು ಪೂರ ಗವರ್ಮೆಂಟ್ ಪರ್ಮಿಷನ್ ಬುರ್ಚ ಜೋಕುಲಿಗೆ ಪೂರ ತೂವರೆ ಮುಲ್ಪ. ಗೌರ್ಮೆಂಟ್ ಪರ್ಮಿಷನ್ ಓಲಾಂಡ ಪಿದೈ ಹಾಲ್ಡ್ ನೆಟ್ಟು ಪೂರ ಮಲ್ಪುಂಡ ಬೋರ್ಡು ಇಲ್ಲದ ಉಲ್ಲ ಈತು ಜೋಕ್ಲೆಂದಿಂದ ದಾಲ ಪರ್ಮಿಷನ್ ಬೊಕ್ಕ ಇತ್ತೆ ಇಂಚಿನಾತನು ಗೊತ್ತುಂಡಿ. 2 ವರ್ಷ ಅರೆಜ್ಜಿ ಜೋಕ್ಲೇನು ನರ್ಸರಿ ಪಾಡು. ಅವು ಒಂದು ಅವು ಕರೆಕ್ಟ್. 3 ವರ್ಷ 4 ವರ್ಷ ಕರಿಯರ ಪುರ್ಸೊತ್ತಿಜ್ಜಿ ಅಕಲ. ಆ ಗೇಮ್ಸುಡು, ಈ ಗೇಮ್ಸುಡು, ಈ ಡ್ಯಾನ್ಸ್ಡು, ಕರಾಟೆಡ್ ಡ್ಯಾನ್ಸ್, ಬೇತೆ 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 ನೆಕ್ ಮಲ್ಪ ದಾನ್ ಟ್ರೈನಿಂಗ್ ಮಾತ್ರ. ಈರು ಪಣ್ಣೆ ಕರೆಕ್ಟ್. ಐಕೆ ಎನ್ನ ಮಗನ 5 ವರ್ಷ ಮುಟ್ಟ ಯಾನು ಕೆಜಿಗೆ ಸಮೇತ ಕಡಬಿಡ್ಚಿ. 5 ವರ್ಷ ಮುಟ್ಟ ನಿಜವಾದ ಆ ಜೋಕುಲು ಬಳಕೆ ಬರೋಡತಿ. ಓ ದೇವಾ, ಹೇ, ಅಲ್ಪನೆ ದೀವಡು ಮೇಲು ಮತ್ತೆ ಅಕ್ಕರ ಬಲ್ಲಿ ಬೊಕ ಅಂಕಲ್ ಬೈದಿನತ್ತ. ಅಂಕಲ್ ಬತ್ತು ಬಿದೈಬೋದು ಬಂದ್ಪೇರು ಅಂಜನೆ. ಆ ಜೋಕುಲು ನರ್ಸರಿದ ಜೋಕುಲು ಜೋರು ಉಳ್ಳೇರು ಅವ ಕೊನೆ ಪಂದ ಕುಲ್ಲೆ ಮೇತೆ ಗೊಬ್ಬುಜೇನ ಅವ. ಇತ್ತೆ 5 ವರ್ಷದ ನಿಜವಾದ ಬಳಕೆ ಆಪಣ ಜೋಕುಲು ಅತೆ. ಆತು ಪೊರ್ತಾನಕನೆ ಆ ಜೋಕುಲೇಜ್ ಮಾತೇಕಲ ಪಾಡ್ದಾನ್ ಮಲ್ಲ ಇವಾಗ ಓ ಲಜ್ಜಿ ಬೋ ಒಂದು ಲಜ್ಜಿ ಅವು ಲಜ್ಜಿ ಓ ಲಜ್ಜಿ. ಜಾಗ್ರತೆ. Okay. ಮಗ ಬಲೆ. ಬಾಬಾ, ಅಲ್ಲೇ ಡ್ಯಾಡಿ ಪೋಪೇರೆ. ಬಾಯ್. ಬಾಯ್. See you. Okay okay. See you. See, bye bye ಬಲ್ಲೆ ಬಾಯ್ ಬಾಬಾ ಬಾಯ್. ರೆಡ್ ವಾಶ್ರೂಮ್ ಪೋತಿನ ವೈದ್ಯ. ಪೋಲಿ. ಬನ್ನಿ ಅಕಲೇಕ್ಲ. ಆವ್ ಆವ್ ಆವ್, ಓಕೆ. ಉಲೈ ರಡ್ಡು ಕೆಜಿನ ತೈಕ್ಲ ಬನ್ನಿ. ಆವ್ ಆವ್, ಪನ್ಪೆ ಪನ್ಪೆ. ಜಾಗ್ರತೆ ಇರು, ಪೋಲೆ ಪೋಲೆ.